ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದು ಇತ್ತ ಗಂಟೆ ಹತ್ತು ಗಂಟೆ ನೋಡ ಕರೆಕ್ಟ್ 9 ಗಂಟೆ ಆತುಂಡು ಫ್ರೆಂಡ್ಸ್. ಅಂಚನೆ ಯಾನಿತ್ತೆ ದೂರ ಓಪಣ ಪಂಡ ನಮ್ಮ ಇನ್ನೊಂಜಿ ಪ್ಯಾನ್ ಇಂಡಿಯಾ ಮೂವಿ ತುಯ್ಯರ್ ಓಪಣ ವಾ ಮೂವಿ ಪಂಡ ಎಂಬುರಾನೆ ಲೂಸಿಫರ್ 2 ಮೂವಿ ತುಯ್ಯರ ಓಪಣೆ 8 ಗಂಟೆದ ಶೋ ಪಂಡ 12 ಗಂಟೆದ ಶೋ ಯಾನ್ಲ ಎನ್ನ ಫ್ರೆಂಡ್ ಎಲ್ಲ ಓಪಣೆ ನಮಿತ್ತೆ ಸೀದ ಪೋಯಿ ಅವು ಏರು ಅದು ಡ್ರ್ಯಾಗನ್ ಇನ್ನು ಅಂದೋಜಿ ನನಗೆ ಎಷ್ಟು ಅಂತ ಏರು ಏರು ಇಂಗ್ಲೀಷ್ ತಾನೆ ಅಂದ್ರೆ ಜೇನ್ ಎಂಜ ಬರ್ಪುಣ ಎಂಚ ಎನ್ನಂದು ಧನುಷನ ಜನ ಚೂಡ ಇಂಡಿಯನ್ ಆಕ್ಟರ್ಯಾ ಅವು ಇಂಡಿಯನ್ ಆಕ್ಟರ್ ನಾವು ಯಾರ ನಮ್ಗೆ ಗೊತ್ತುಂಟು ಅನ ಗೊತ್ತು ಅದಾ ಮಲಯಾಳದ ಪ್ಯಾನ್ ಇಂಡಿಯಾ ಮೂವಿನ ತೂದು ಬಣ್ಣ ಗಂಟೆ ನೋಡ ಕರೆಕ್ಟ್ 5 ಕಾಲ ಆತಂಡು ಅಂಚನೆ ಲೂಸಿಫರ್ 2 ಎಂಬುರಾನ್ ಮೂವಿ ಎಂಚೆತ್ತಿನ ಪಂಡ ಸೂಪರ್ ಕಿಡು అయిన ಮೂವಿ ಎಂಕ್ ಭಯಂಕರದ ಇಷ್ಟ ಅಂಡ್ ಭಾರಿ ಪೊರ್ಲದ ಮೂವಿ ಮೇಕಿಂಗ್ ಟಾಪ್ ನಾಚ್ అయిన ಮೂವಿ ಆತಂಡು ಅಡ್ಡಿಪೋಲಿ ಕಿಡ್ಕಾಚಿ ಸೂಪರ್ అయిన ಮೂವಿ ಆತಂಡು ಕೆಲವು ಏರಿಡ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಅಂತ ಟಾಪ್ ಆದಿತ್ತಂಡು ಏತ್ ಬೋರ್ಡ್ ಅದೇ ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಮ್ಯೂಸಿಕ್ ಪೂರ ಅಂಚನೆ ಕೆಲವು ಮೂವಿನೊಂದುಂಟು ಡಕ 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 ಅಂಚಿನ ಬೀಜಮದಲ್ಲ ಏತ್ ಬೋರ್ಡ್ ಅದೇ ಬೀಜಮ್ ಉಪ್ಪಣ ಒಂಜಿ ಮೂವಿ ಆತಂಡು ಎಂಬೂರಾನೆ ಎಂಕ್ ಭಯಂಕರದ ಇಷ್ಟ ಅಂಡ್ ಕೆಲವು ವೈಡ್ ಶಾಟ್ ಉಂಡು ಸೂಪರ್ ಒಂಜಿ 2-3 ಕ್ಯಾಮಿಯೋ ಪೂರ ಉಂಡು ಅವಂದ ತೂಳೆ ಸೂಪರ್ ಉಂಡು ಲಾಸ್ಟ್ಗೆ ಮೂವಿ ಮುಗಿನೋಂಡ್ ಲಕ್ಕದ ಬರೋಚಿ ಲಾಸ್ಟ್ಗೆ ಥರ್ಡ್ ಪಾರ್ಟ್ಗೆ ಚೂರು ಲಿಂಕ್ ಉಪ್ಪಣ ಸೀನ್ ಪೂರ ಉಂಡು ಅವ ಮಾತ ಮಿಸ್ ಮಾಡ್ಕೊಡ್ಚಿ ಫುಲ್ಲು ಒಂಜಿ ವೈಬುದ ₹120 ಕೊರ್ನ ಒಂಜಿ ವೈಬೆ ಉಂಡು ಮೂವಿಗೆ 10 ಪೊರ್ಲುಂಡು ಮೂವಿ ಎಂಕ್ ಇಷ್ಟ ಅಂಡು ಭಯಂಕರ ಪೃಥ್ವಿರಾಜನ ಒಂಜಿ ಎಂಟ್ರಿ ಅಂತ ಸೂಪರ್ ಆತಂಡು ನೆಟ್ ಹೀರೋ ಬರ್ಪುಣೇನೇ ಒಂಜಿ ಗಂಟೆ ಕರೀದು ಒಂದೊಂಜಿ ಸ್ಟೋರಿ ಬೇಸ್ ಬಿಲ್ಡ್ ಒಂದೇ ಬರ್ಪುಣ ಒಂಜಿ ಕತೆ ಆತನತ ಅಂತ ಹೀರೋ ಬರ್ಪುಣೇನೇ ಒಂಜಿ ಗಂಟೆ ಕರೀದು ನಿಕ್ಲು ಥಿಯೇಟ್ರ್ ಬೋದೇ ತೂಡು OTT ತೂಂಡ ಹೀರೋಯೇ ಪಾರ್ಪುಡು ಬಲಿಪದ ತೂವಾರು ಗ್ಯಾರಂಟಿ ಅವು ಬಲಿಪದ ತೂವಾರು ಬಾರಿ ಪೊರ್ಲದ ಮೂವಿ ಒಂಜಿ ಪೊಲಿಟಿಕಲ್ ಡ್ರಾಮಾ ಮೂವಿ ಆತಂಡು ಲೂಸಿಫರ್ 2 ಇಜ್ಜಂಡ ಎಂಬೂರಾನ್ ಸೂಪರ್ ಆತನ ಎಂಬೂರಾನ್ ಎಂಜಿ ವಾಯ್ಸ್ ಉಂಡತ್ತ ಬೇತ್ತೆ ಲೆವೆಲ್ ಏನು ಓಲು ತೂಯಿನ ಪಂಡ ಕಾಸರಗೋಡು ಜಿಲ್ಲೆದ ಮುಳ್ಳೇರಡು ಕರ್ಮತೋಡಿಡು ಕಾವೇರಿ ಥಿಯೇಟರ್ ಮೂವಿ ತೂಯಿನೆ ಥಿಯೇಟರ್ ಎಂಚೆತ್ತಿನ ಪಂಡ ಸೂಪರ್ ಆಯ್ತಂಡು ಸಾಧಾರಣ ಸೂಪರ್ ಆಯ್ನ ಒಂಜಿ ಥಿಯೇಟರ್ ಆತಂಡು ಸೌಂಡ್ ಡಿಸೈನು ಅಂತ ಅಂಚನೆ ಫಸ್ಟ್ ಹಾಫ್ ಮುಗಿದು ಸೆಕೆಂಡ್ ಹಾಫ್ ಆನಾಗ 10 ನಿಮಿಷ ಕೊರತು ಜೇರೋಜುಂಡು ಕರೆಕ್ಟ್ 10 ನಿಮಿಷ ಕೊರತು ಜೇರಂತ ತೋಜುಂಡು ಅಂಚನೆ ಸೌಂಡ್ ಇಜ್ಜನೆ 2 ನಿಮಿಷ ಐಟು ಪೋಂಡು ಐನು ಅರ್ಪ ರಿಪೀಟ್ ಪಾಡ್ದು ಜೇರು ಚೂರು ಎಂಕ್ಲ ಬೊಬ್ಬೆವರ ಪಾಡ್ದನಾಗ ಐನು ಸೌಂಡ್ ಸರಿ ಮಾಡ್ತೇರು ಇಜ್ಜನೆ ಸೌಂಡ್ ಪಾಡು ಜೇರು ಅವಂತ ಕಂಟ್ರೋಲ್ ಸಿಸ್ಟಮ್ ಪೂರ ಸರಿ ಬೋರ್ಡು ಆ ಥಿಯೇಟರ್ಗೆ ಮಂಡ ಒಂಜಿ ಸೀನ್ ಮಿಸ್ ಆಂಡ ಅವನ ಒಂಜಿ ಗೂಸ್ ಬಂಪ್ಸ್ ಇಜ್ಜ ಅವು ಮಿಸ್ ಆಂಡ್ ಅಂಚನೆ ಮೂವಿ ಸೂಪರ್ ವೈಡ್ ಶಾಟ್ ಆಡು ಕೆಲವು ಸೀನ್ ಒಂಜಿ ಹೆಲಿಕಾಪ್ಟರ್ ಫೈಟ್ ಉಂಡು ಕಿಡು ಒಂಜಿ ಕಾಡುದೊಲ ಒಂಜಿ ಲಾಲೇಟ ಕಂಬೈ ತುತ್ತದ ಒಂಜಿ ಪೆಟ್ಟುಂಡು ಬೇತ್ತೆ ಲೆವೆಲ್ ಸೂಪರ್ ನಟಿ ಜಾಸ್ತಿ ಅದು ವೈಡ್ ಶಾಟೇ ಒಂಜಿ ಥಿಯೇಟರ್ ತೂಪುಣ ಒಂಜಿ ಮೂವಿ ಆತನ ಪಕ್ಕದಾನೆ ಮನ್ನಡ ಒಂದು OTTಗೆ ಬತ್ತಿನ ತುಕ್ಕ ನಟಿ ಹೀರೋ ಬಾರ್ಪಣೆ 1 ಗಂಟೆ ಹಿಡಿದ ಬುಕ್ಕ ಇಂಚೆ ಬಲಿಪದ ತೂಪುಣ ಈ ಹೀರೋ ಬಾರ್ಪಣೆ ಹೀರೋ ಎಂಟ್ರಿ ಸೂಪರ್ ಆತಂಡು ಅಂಚನೆ ಏನು ಈತೆ ಮಾಡ್ಪಣೆ ಎಂಕೆಂಚ ದೋಜ ಅಂಚೆ ಮಣ್ಣೆ ಎಂಕ್ ಭಯಂಕರದ ಇಷ್ಟ ಆತಂಡು ಇನ್ನಿತ ಲಾಗ್ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಅಡುಂಟ ಪೂರ ಇರ್ಗಿಲ್ಲ. ಬಾಯ್ ಬಾಯ್.